ಎಂಗ್ಲ ಇಲ್ಲದ ತುಲೆ ಎಸ್ಲಾಯ್ಕ್ ಲೈಟಿಂಗ್ ಮಲ್ದೇರ್ ಹಬ್ಬಿ ಎಪ್ ದೊಡ್ಡಾಗುರು. ಹಾಯ್, ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಗಾನ ಶಾಲೆರ್ದ್ ಬೈದೆ, ಸೈಕಲ್ ಬುಡೊಂದುಲ್ಲೆ. ಹಾಂ, ಉಂದೇ ಬೇಲೆಗ್ ಪೊಸತ್ ಕಂತಿನೇರ್ದ್ ದಿಂಚ ಆಯೆ ಬೇತೆ ಗೊಬ್ ಗೊಬ್ಬುನೇಟ್ ಗೊಬ್ಬುಜಿ, ಸೈಕಲೇ ಆತ್ ಗೊಬ್ಬುನ ರಾಸಿ ಬುಡ್ದುಂಡು, ಐಟ್ ಗೊಬ್ಬುಜಿ ಅತ್ತ ಗಾನ. ಹಾಂ, ಸೈಕಲ್ ಗೊಬ್ಬುನತ. ಹಾಂ, ಮಧ್ಯಾಹ್ನ ಉಂದು ನೀರು ಬಾರ್ದಿತ್ತೆ ಹೋಗುತ್ತುಂಡೆ ದೀಪ ಪೂರ ಐತ ನೆನಪೇಜಿ ಎಂಕ್. ಇತ್ತೆ ಕಲ್ಲಡ್ ಬಾಡ್ನಿ ಯಾನ್ ಬಯ್ಯಾಗ ದೀಪ ದಿಯೋಡತೆ. ಪೂರ ನೀರು ಪೂರ ಕುಲ್ದುಂಡು. ದೆಕ್ಕೊಡಿತ್ತನ ಉಂದು ನೀರು ದಿಕ್ಕೀಜಿ. ಜಸ್ಟ್ ಎಣ್ಣೆದ ಪೊಸೆ ಪಸೆ ಪೋಡಂದು ಯಾನ್ ಇಂಚನೆ ದೀಯೆ. ಇತ್ತೆ ನುಂಗಡನ್ ದೀತೀನಿ, ವಾ ದೊಂಬುಗು ದೀತೇನೆ ಗೊತ್ತುಜಿ. ಏತ್ಲಾ ವೆದರ್ ಗೊತ್ತುಂಡೆ. ದೀಪ ಒಂಚೂರು ಯಾನ್ ಬೊಕ್ಕ ದೀತುಂಡೆ. ಫಸ್ಟ್ ಇತ್ತೆ ನಮ್ಮ ಫ್ರಿಜ್ ಯಾನ್ ಮೀನು ದೀದಿತ್ತೆ. ಮಧ್ಯಾಹ್ನ ಐನ್ ಮೀನು ಕಾಯ್ತೆ. ಸೊ ಬಯ್ಯಾಗ ಐನ್ ಮೀನು ದೀತೆ. ಇನ್ನು ಮ್ಯಾರಿನೇಷನ್ ಮಲ್ಪುಗ. ಗಾನ ಇಡಲಗೆ ನೀಕೊಂದು ಜಾದು ತೋಚ್ಬಾಬೆ, ಜಾದು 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 ಇಡಲ ಕಮ್. ಈ ದೀಪ ಪನ್ನಿತ್ತೆ ಕೊಡ್ಯಾನ. ಸೊ ಒಂಚ ನೆಕ್ ತುಷ್ಪವನ ಇಂಚಿನ ಅಪ್ಪೋ ತೇ ಹಿರೆ ಗೊತ್ತುಂಡತೆ. ದೀಪ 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 ಎಂಚ ಪೊತ್ತುನು ಪಲ್ನೆಗೆ ಈಗ ದಾದಾಪುರ ಬೋಡು ಸುಹತ್ಯ ಕಡ್ಡಿ ನಮ್ಮ ಸುತ್ತ ಬೇಡಿಕೆ ಉರ್ತುದು ಪೊತ್ತವನತೆ. ಬೊಕ್ಕ ದಾದ ಪಾಡುವೆರ್ ಐಕ್? ದೀಪ ದಿಯೋಡಂಡ ಐಕ್ ದಾದ ಪಾಡುವೆರ್? ಈ ದಾದ ಪಾಡುವ ದೀಪ ದಿಯರೆ? ಆ ಎಣ್ಣೆ ಪಾಡುವರತ್ತೆ. ನಿಕ್ ಎಣ್ಣೆ ಪಾಡ್ರೆ ಅಜ್ಜಿ ತುಷ್ಪ ಬಲೆ. ಜಸ್ಟ್ ಉಪ್ಪುನ್ ಮಾತ್ರ ತಚ್ಪವನ್ ಮಾತ್ರ. ಹ್ಞೂ, ನಿಕ್ ಎಣ್ಣೆ ಪಾಡ್ರೆ ಅಜ್ಜಿ. ಎಣ್ಣೆದ ಬದಲ್ ದಾದ ಪಾಡ್ರೆ ಗೊತ್ತುಂಡೆ? ಹಾ, ತುಲೆ ಜಾದು ತುಲೆ. ಡಡನ್ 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 ಅಲ್ಲ, ಡಡನ್ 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 ತುಲೆ. ಮ್ಯಾಜಿಕ್ ತುಲೆ. ತಿಯಾರಾ? ಖುಷಿ ಆಂಡ? ಖುಷಿ ಆಂಡ? ಅಂದ ಅಂದ ಗಾನ್ ಕಾಮ್ಯಾ ನೀರಾ? ಓಕೆ, ತುಲೆ ಒಂದು ಲಾಯ್ಕ್ ಉಂಡು. ನಿಜವಾದ ಕಾನ್ಸೆಪ್ಟ್ ಎಡ್ಡೆ. ಅಕ್ಲ ಮಂಡಿ ಕೊರುಡು ಮಾರೆ. ಲಾಯ್ಕ್ಲ ತೋಜುಂಡು. ಓ ಬೊರ್ಚಿ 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 ಬೆಚ್ಚನೆ. ನಿನ್ನ ನೆಟ್ ಉಂಡತ್ತ ಪೂದು ಬಾಟಲ್ ಉಂಡತ್ತ? ಸ್ಕೂಲ್ದ ಬಾಟಲ್ ದಪರ್ ಮಂಡೆ ಕೊರಡು ಮೊಕ್ಲ. ನಿಜವಾದ ಏತು ತುಲೆ. ನೀರು ದೆತ್ತಂಡ ತೆಕ್ಕೊಂಡು. ಓ ಓ, ಅವು ಬಾಟ್ಲ್ ದಪರ್ ಪೋ. ಕಿಚನ್ ದೀತಿಜಿ ನನ್ನ ದೀವಳು. ಓಕೆ, ಒಂದು ಬೊಕ್ಕ ಪೊತ್ತಾಗ ಬೊರ್ಚಿ, ಬೆಚ್ಚ ನೀರು ಬರ್ಪೋ. ನಿನ್ನ ನೆಟ್ಟುಂಡತ್ತ ವೈಟ್ ಪರ್ಪು ಪಂಡ. ಓಕೆ, ತುಲೆ ಮುಲ್ಪ ಪಾಪ ಕಣ್ಣನಿ ಬುಡ್ಪ ಬುಡ್ಪ ದೀದಿತ್ತೇರಿ. ಪೂರ ಮುದ್ದೆ ಮಲ್ತಿದೀಯೆ. ಇನಿ ಗೂಡ್ದಿಪ್ಪ ತಿಕ್ಕ ಹೊಡಿತನು ಹಾರ ತಿಕ್ಕದಿಚೇರು. ಇತ್ತ ಬಯ್ಯ ರಾತ್ರಿ ತಿಕ್ಕವೇರ ಅಂದ್. ಮೀನು ಕಾತೊಂದುಂಡು. ಕಟ್ಟು ಪೂರ ಮಲ್ತೀತೆ ಅನ್ನ ಆಲ್ರೆಡಿ ಮೀನಿಗೆ. ಫ್ರಿಜ್ ಇಡ್ತೀನತ್ತೆ ದೀತದ ಅಂತ ಸುಮಾರು ಪೊರ್ತು ದೀತೆ ಪಿದೈ. ಇತ್ತೆ ಅನ್ನ ಕಟ್ಟು ಪಾಡ್ದು ಇತ್ತೆ ನಮ್ಮ ನೆಕ್ ಮ್ಯಾರಿನೇಷನ್ ಮಲ್ತೀಯವರು. ಮ್ಯಾರಿನೇಷನ್ ಅವೇ ದಾದ ಬಣ್ಣ ನಿಕ್ಲೆ ಗೊತ್ತುಂಡು. ಯಾನ್ ಬೋಂದಕ್ಲ ಫಿಶ್ ಮಶ್ ಬೋಂದಕ್ಲ ಫಿಶ್ ಮಸಾಲ. ಫಿಶ್ ಬಂಟಣೆ ಆಪುಜಿ ಎಂಕ್. ಬೋಂದಕ್ಲ ಫಿಶ್ ಮಸಾಲ ಯೂಸ್ ಮಲ್ತೊಂದುಲ್ಲೆ. ತಿತ್ತಿ ಪಾಡುಜಿ. ಹಿಂಗೆ ಮಧ್ಯಾಹ್ನ ಉಂಡಿದೆ, ಅವು ಮಸ್ತ್ ಕೋಟಿಂಗ್ ಆತಂಡು, ಹೆಂಗೆ ಒಂಥರ ಆಂಡ್. ಸೊ ಈ ಸಲ ತಿತ್ತಿ ಪಾಡುಜಿ. ತಿತ್ತಿ ಪಾಡ್ಜಿನಲ್ಲ ಈ ನೆಟ್ ತುಲೆ. ಮಧ್ಯಾಹ್ನದ ನಲ್ಲ ಒಂಜಿ ಮೀನು ಓರಿದಂಡು. ಅವು ಕೋಟಿಂಗ್ ಜಾಸ್ತಿ ಆಗ್ತದೆ, ನಿಂಗೆ ಇಷ್ಟ ಆಯ್ತು ಅವು. ಸೊ ಅಂಚಾದ ಅವೇನು ನಾಯ್ಕ್ ಪಾಡೋಡು. ನಮ್ಮ ಫಿಶ್ ಮಸಾಲ ರೆಡಿ ಮಾಡ್ಬೇಕಾ. ಇಲ್ಲ ಪೋರೆಂಡು ಮಾಮಿ ಉಂಡಾಗ ಟೈಮಂಡ ಅಕ್ಲೆಗ್ ಎಲ್ಲ ಮೀಪಿನ ಬರ್ಬತ್ತೆ. ಸೊ ಡ್ರೆಸ್ ಕೊರ್ರೆಂಡು ಅಕ್ಲೆಗ್. ಬೊಕ್ಕ ಅಗಹನಗ ಪಟಾಕಿ ಬೋರ್ಡ್ಗೆ ಪಟಾಕಿ ದೆತೊನೆರುಂಡು ಬೊಕ್ಕ ಸುಮಾರು ಬೇಲೆ ಉಂಡು ಇತ್ತೆ ಬಯ್ಯಗ್ ನಲ್ಲ ಮೀದಾತಿಜಿ ಪೇಂಟೆಗ್ ಪೋವರುಂಡು. ಲೈಟಿಂಗ್ಸ್ ತಿಕ್ಕರೆ ರೇಟ್ ಅರಿಗಡೆ ಉಂಡು ಸುಮಾರು ಬೇಲೆ ಉಂಡು. ಬೆಳ್ಮಂಡ್ ನಾಲ್ ಪಟಕಿದ ಸ್ಟಾಲ್ ಉಂಡು ಒಂಜಿ ಏನಿಟ್ಟು ಎಂಕ್ಲ ದಾದನ ಏಪಲ ಪನ್ಪೆ ಗಾನ್ ಪಟಾಕಿ ಬುರ್ಚಿ ಪಟಾಕಿ ಬುರ್ಚಿ ಈ ಸಲಿ ಆಯೆ ಪನೊಂದುಲ್ಲೆ ಅಮ್ಮ ಪಟಾಕಿ ಪಟಾಕಿ ಪಂದ್ ಗೊತ್ತುಜಿ ದಾದಂದು ಗೊತ್ತಿಜಿ. ಅಂಚ ಹಾಯ್ ಖುಷಿ ಆಯ್ಗ್ ಖುಷಿ ಅಂಡ ಎಂಕ್ಲೆಗ್ಲ ಖುಷಿ. ಸೊ ಆಯ್ಗ್ ಬೋಡೊಂದು ಪಂಡಂಡ ಓಕೆ ತೂಕ ಕೋಡೆ ಎಂಕುಲು ಅಲೆಕ್ಸದ್ ಬನ್ನಗ ಮಾತೆರ್ನೆಲ್ಲ ಲೈಟಿಂಗ್ಸ್ ಪೂರ ಆತುಂಡು ಮಸ್ತ್ ಲಾಯ್ಕ್ ಆಂಡ್ ಬಟ್ ಎಂಕ್ಲೆನಲ್ಲ ಆತಿಜಿ ಲೈಟಿಂಗ್ ಪಂಡ ಪೊಸತೊಂಜಿ ಓ ಆ ಇಪ್ಪಡ್ ಬಾಬಾ ಪೊಸತೊಂಜಿ ಲೈಟಿಂಗ್ಸ್ ಕಂದೇರು ಆನ್ಲೈನ್ ಅದು ಅವೆಲ್ಲ ತಿಕ್ಕದೇರು ಬಟ್ ಐಕ್ ಅವೆ ಯಾನ್ ಪಂಡೆ ಕಡತೆ ಐಕ್ ಆಲ್ಡರ್ ಪೋತುಂಗೆ. ಸೊ ಅಂಚದ ಕನೆಕ್ಷನ್ ನನ ಕೊರೊಡು. ಮಸಾಲ ರೆಡಿ ಆಂಡ್ ಮ್ಯಾರಿನೇಷನ್ ಮಲ್ತೊಂದುಲ್ಲೆ. ಗಾನಿಗ್ ಎಲ್ಲೆರ್ದೊಕ ರಜೆ 4 ದಿನ ಐತಾರ ಮುಟ್ಟ ರಜೆ. ಸೊ ಒಂತೆ ಸುಮಾರು ಹೋಮ್ವರ್ಕ್ ಬಾಕಿ ಉಂಡು ಪಂಡ ಮುರಣಿ ಫುಲ್ ರಜೆ ಐತೆ. ಸೊ ಅಂಚಾದ್ ಆಯ್ಗ್ ಫುಲ್ ಪೆಂಡಿಂಗ್ ಉಂಡು ಯಾನ್ಲ ಜಾಸ್ತಿ ಆತಂದು ಮಲ್ತಿಜಿ ಏತ್ ಆಪುಂಡು ಆತಿಯನ ಆಯ್ಗ್ ಹೋಮ್ವರ್ಕ್ ಮಲ್ಪಾದೆ ಏನ ನೆಟ್ ಎಲ್ಲೆ 4 ದಿನ ರಜೆಟ್ ಪೂರ ಕಂಪ್ಲೀಟ್ ಮಲ್ಪಾವೊಡು ಕಾಪಿಲ ಬರೆಪಾವೊಡು ಅಂಚೆನೆ ಮಸಾಲ ಪಾಡ್ದ್ ರೆಡಿ ಆಂಡ್. ನನ ಇನಿ ಎಲ್ಲೆರ್ದೊಕ ದೀಪಾವಳಿ ಸ್ಟಾರ್ಟ್ ಆತೆ. ಸೊ ಅಂಚಾದ್ ಬೇಗ ದೀಪ ದೀವೊಡು ಪೋವೆರ್ಲ ಉಂಡು ಎಂಕ್ಲೆಗ್ ಅಂಚಿ ಬೊಕ್ಕ ದೀಪಲ ಬೇಗ ದೀವೊಡು ನನ ಪಂಡ ಯಾನ್ 6:30 7 ಗಂಟೆಗುಲ ಯಾನ್ ಏಪಲ ದೀಪ ದೀಪೆ ಇನಿ ಒಂತೆ 6 ಗಂಟೆಗೆ ದೀವೊಡು ದಾಯೆ ಪಂಡ ದೀಪಾವಳಿ ಅದೇ ದೀಪಾವಳಿದ ಟೈಮ್ ಆತೆ. ಸೊ ಅಂಚಾದ್ ಓಕೆ ಯಾನ್ ಪೂರ ಫ್ರೆಶ್ ಅಪ್ ಆದ್ ದೀಪ ದೀದ್ ಪೂರ ಬೊಕ್ಕ ದಿಕ್ವೆ. ಗಹನ ಮೀದಾಂಡ್. ಸೊ ಐಗ್ ದೃಷ್ಟಿಗೆ ಪುಗಂದ್ ಇದಾಂಡ ಅಲೆ ಓಕೆ ಇಂಚಿ ಮುಲುಂತು ಓಕೆ ಮುಲುಂತಿಯಾ ಮಾತೆರ್ನೆಲ ದೃಷ್ಟಿ ಪೂರ ಪೋವಡ್. ವೈಟ್ ವೈಟಿಯಾ ಕೊಲೆ ಶಮಪ್ಲೆ ಬತ್ತೆ ಮಮ್ಮಿ ಅಮ್ಮ ಬತ್ತೀರಿ ಶಮಪ್ಲೆ. ಓ ಹೋ ಟಿವಿಗೆ ಬಲಿ ಪುನತ್ ಲೈಟಿಂಗ್ ದಾರ್ ಬತ್ತೆರ್ ಮಾತೆರ್ ನಿಲ್ಲಲ್ಲ ಲೈಟಿಂಗ್ ಆತನೆ ಎಂಕ್ಲೆಗ್ ಮಾತ್ರ ಆತಿಜಿ ಲೈಟಿಂಗ್ ದಾರ್. ಜಗಳ ಪಂಡೆ ಒರ್ಚಿ ಬಾಯಿ ಅವಂಡೋಲು ಅದಾಗ ಆಲ ಆತನ ಬೊಕ್ಕ ಅಲ್ಲ ಬಾಯಿ ಬೈಯಾಗೆ. ಅಲ್ಲೇ. ಹ್ಯಾಂಡ್ ರೈಟಿಂಗ್ ವೆರಿ ಗುಡ್. ಓ, ವೈಟ್ ಬರೀ, ವೈಟ್ ಬರೀ. ಯು ಎಸ್. ಓ, ವೈಟ್ ಬರಲ್ಲ. Pen pencil. Very good. ಜಾಗ್ರತೆ ಜಾಗ್ರತೆ, ಪ್ರೀತಿ ಹಿಡ್ದು ಬುಕ್ಸ್ ಪೂರ ಮಡಿಪೇರೆಯಲ್ಲಿ ಮಣಿಯರಲ್ಲಿ. ಮೀನ್ದಾಗಲು ಒಂದು ಕಟ್ಟಿದ ಕಟ್ಟು ಒಂದು. ಏನ, ಎಂತ ಬೇಕು ನಿಮಗೆ? ಸಿಸ್ಟರ್ ಮೂಲ. ಮಾತೆರ್ಲ ಗೂಡು ದೀಪ ಪಾಡ್ದೇರೆ, ಎಂಕ್ಲೆ ನಾನ ಪಾಡೋಡು. ಹ್ಞೂ, ನಾನ ಪಾ ಪೂಕಂತಾರ. ಓರಜ್ಜಿತ್ತೆ. ಈ ರೀತಿ ಲೇಟ್ ಬರ್ತದ ಮಾರ್ಯಾರೆ. ಹೂ ಎಲ್ಲ ಹೂ ಸೇರ್ಕನ. ಯಾರುಂಡತ? ಓ ಓ ಓ, ಪೂರ ಕಂತಾನ, ಜಾಗ್ರತೆ ನೆ. ಅವು ದಾಯಿಗೆ ಸಾದಿಡ್ದೀನಿ ಮೇ ಸಾದಿಡ ಮೇ ಇಂಚಿನ ಮೇ ಒಂಜಿ ಮಲ್ತೋನೆ ಇತ್ತೆ ಕಾರನ್ ಪೂರ ಏತ ಸಲಿ ಬೂರಿ ಲೈಟ್ ಪಾಡುಡಾ? ಫ್ಲ್ಯಾಶ್ ಲೈಟ್ ಫಿಟ್ಟಿಂಗ್ ಮಾಸ್ಟರ್ ಬೈದಿರಂಕಲ. ಹಾಂ, ನಾನು ಒಂದು ಮಗ ಹೋಲ್ಡರ್ಗೆ ಅಲ್ಲ, ಅವನು ಹೋಲ್ಡರ್, ಅವನು ಹೋಲ್ಡರ್ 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 ಆಯ್ತಾ? ಹೌದಿಲ್ಲ, ಇಂದುದಿಲ್ಲ ಗೋಡ್ದಿಪ್ಪದಿಲ್ಲ ಪೋ ಎಲ್ಲ ಗಡ್ದಿಪ್ಪು ಇತ್ತೆ ಅವು ತಿಕ್ಕ ಹೊಡ್ದು ಗಡ್ದಿಪ್ಪು ಮಿ ಅವೇತಾ. ಓ ಪುಣ್ಯಾತ್ಮ, ದೀಲೈಟಿ. ಇಂತಿಲ್ಲ ಲಾಸ್ಟಿಗೆ. ತಿಕ್ಕ ಹೊಡ್ದು ಗಡ್ದಿಪ್ಪು ಹೆಂಗೆ ಗೊತ್ತುಂಡು. ಹೋಲ್ಗುಲ್ವ. ಅಬ್ಬಾ, ಬಚ್ಚಿನಿ ಲೈಟ್ ಬಾರ್ದು ಬಾರ್ದು. ನಂಗೆ ಭಾರಿ ಬೇಗ. ಓ ಓ, ಇಜ್ಜಿಗೆನಾ ಈಗ ಹೊರ್ತೋಡು ದಾನೆ ಇಂದ. ಎನ್ನ ಫ್ರೆಂಡ್ ಅಭಿಹಾ, ನಿನ್ನ ಫ್ರೆಂಡ್ ಆತ. ಎಂತಾಗಿದೆ ಫಿಟ್ಟಿಂಗ್ ಮಾಸ್ಟ್ರೆ? ಹಾಂ, ಮಾಸ್ಟರ್ ಅತ್ತಾರ. ಕನ್ನಡಕ ಮಾಸ್ಟ್ರು, ನನ್ನ ಮೇಷ್ಟ್ರು ಮಾಸ್ಟರ್, ನನ್ನ ಅಜ್ಜಿಯರಿಗೆ. ತುಲೆ ಯಾನ್ ಬಂದ್ ಮಲ್ತಂಡ ಹಿಂಗೆ ಹಿಂಗೆ ಆ ಇದ್ದೀಲ ಗಹನ ಎಲ್ಲ ಕಡ್ದಿತ್ತಿ ಗುಡ್ದೀಪನ್. ಓಕೆ, ಎನ್ನ ಪಾತೆರ ಕೇಂದು ಕೇಂದು ಹಸ್ಬೆಂಡಿಗೆ ಸಾಕಾದ್ ಪೋಂಡು. ಪಂಡ ಎಂಕ್ಲೇ ಲೈಟ್ ಪಾಡ್ದಿಜಿ, ಎಂಕ್ಲೇ ತಿಕ್ಕಾದಿಜಿ, ಎಂಕ್ಲೇ ಲೈಟ್ ಪಾಡ್ದಿಜಿ, ಎಂಕ್ಲೇ ತಿಕ್ಕಾದಿಜಿ, ಕೇಂದು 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 ಹಸ್ಬೆಂಡ್ ಬೋರ್ ಆದ್ ಪೋಂಡು. ಸೊ ಫೈನಲಿ ಅದು ಪಾಪ ತಿಕ್ಕಾಂದುಲ್ಲೇರು. ನಮ್ಮ ತುಳುನಾಡು ಹಿಂದೂ ಸಂಸ್ಕೃತಿಡ್ ದೀಪಾವಳಿ ಪನ್ಪಿನ ಬಾರಿ ಮಲ್ಲ ಪರ್ಬ. ದಾಯೆ ಪಂಡ ತುಲೆ ನಮಕ್ ಏಪಲ ನಮ್ಮ ಜಾತ್ರೆಗೆ ಸನ ಕೆಲವು ಸಲಿ ಪೊಸತಂಗಿ ದೆತೊಂಜ, ಬಟ್ ದೀಪಾವಳಿ ಪೊಸತಂಗಿ ಗೆತೊನುವ. ಬೊಕ್ಕ ಪೊಸ ಅರಿತ ಗಟ್ಟಿ ಮಲ್ಪುವ. ಬೊಕ್ಕ ಒಂದು ಮೀಪ ತುಲೆ ದೀಪಾವಳಿಡ್ ಒಂಜಿ ಮೀಪುನ ಪರ್ಬ ಬರ್ಪುಂಡು. ಒಂಜಿ ವಿಶೇಷ ದಾಯೆ ಪಂಡ ನಮ್ಮ ಡೈಲಿ ಮೀಲಕತ್ತ್, ದೀಪಾವಳಿದಾನಿ ಮೀಪುನ ಒಂಜಿ ಅವು ಖುಷಿಯೇ ಬೇತೆ. ಕಾಂಡೆ ಎಣ್ಣೆ ಪೂರ ಪಾಡ್ದ್ ಒಂಜಿ ಖುಷಿತ ಒಂಜಿ ಪರ್ಬ ಅಂದ್ ಪನೊಲಿ ದೀಪಾವಳಿ. ರಡ್ಡ್ ದಿನ ದುಂಬೆ ಓಲು ಪಟಾಕಿ ಪೂರ ಕೇಂಡು ಅಂಚ. ಓಕೆ, ನಮ್ಮ ಎಂಜಾಯ್ ಮಲ್ಪುಗ ಈ ದೀಪಾವಳಿ ಪರ್ಬನ್. ಮಾತೆರೆಗ್ಲ ಹ್ಯಾಪಿ ದೀಪಾವಳಿ. ಬಾರಿ ಖುಷಿ ಆವೊಂದುಂಡು. ದಾಯೆ ಪಂಡ ಮುಲ್ಪ ಪಾಪ ಅಬ್ಬಿ ಬೂರ್ದು ಪಾಪ ಉಂದು ಲೈಟ್ ಫಿಕ್ಸ್ ಮಲ್ತೊಂದುಲ್ಲೆರ್ ಲೈಟಿಂಗ್. ಏಪಲ ಒಂಜಿ ಸೈಡ್ ಮಾತ್ರ ಲೈಟ್ ಪಾಡೊಂದು, ಈ ಸೈಡ್ ನಾಲ್ಕು ಕೋಡಿಡ್ಲ ಲೈಟ್ ಪಾಡ್ದೆರ್. ತುಲೆ, ಈ ಸೈಡ್ ಒಂಜಿ ಲೈಟ್ ಪಾಡ್ದೆರ್ ತುಲೆ. ಓಕೆ, ಫೈನಲಿ ಅದೇ ತೋಜ್ಪಾವೆ ಎಂಚ ಆತಂಡ್ ಪಂದ್ ಲೈಟಿಂಗ್ ಪಾಡ್ದ್. ಎಂಕ್ಲ ಇಲ್ಲದ ತುಲೆ ಎಸ್ ಲಾಯ್ಕ್ ಲೈಟಿಂಗ್ ಮಲ್ದೆರ್ ಹಬ್ಬಿ. ಏಪಲ ಒಂಜಿ ಸೈಡ್ ಇತ್ತಿನಿ, ಈತ್ ಈತ್ ಸೈಡ್ ಮಾತ್ರ, ಅಂಚಿ ಇಡ್ಲ ಇಂಚಿ ಇಡ್ಲ ಎದುರುಡ್ಲ ಬೊಕ್ಕ ಅಂಚಿ ಪೂರ ಇಜ್ಜಾಂಡ್. ಈ ಸಲಿ ಪೂರ ಮಲ್ದೆರ್. ಹಾಂ ಹಾಂ, ಎಸ್, ಲೈಕ್ ಆತನತೆ. ಎಂಚ ತೋಜುಂಡು ಬಂದು ಕಮೆಂಟ್ ಮಲ್ಪಲೆ. ಯಜಮಾನ್ರೆ, ಅವು ಲೈಟ್ ಬ್ಲರ್ ಅಣ್ಣ ಅಂದಲೆ ಅದಾ ನಿಮ್ಮ ಆತನ. ಅದು ಲೈಟ್ ಅಂಚೆನೇನಾ? ಹಾಂ, ನಾನೇನು ವ್ಲಾಗ್ಸ್ ಒಂದಲೇ ಅದಾ. ಓಕೆ, ಹಂಗೈತೆ ಮಾಮಿ ಇಲ್ಲ ಪೋರೆಂಡು. ಓಕೆ, నేను ದಿಕ್ಕ ತೊಟ್ಟದಲ್ಲ ಪಾಡ್ಗ. ಓಕೆ, ಹೆಂಗುಲು ಪಿದಾಡಿಯ ಮಾಮಿನಿಲ್ಲ ಪೋರೆ. ಅಲೆಕ್ಸೆಡ್ ಮಾಮಿ ಮಾಮುಗ್ ಗಿಫ್ಟ್ ಕಂದಿತ್ತ. ಸೊ ಸೀರೆ ಎಲ್ಲ ಲೊಂಗಿಲ್ಲ ಅಂಚಾದ್ ಕೊರ್ರೆ ಪಿದಾಡಿಯ. ಲೈಟಿಂಗ್ ತೋಲೆ, ಒಂಜೊಂಜಿ ಅಂಗಡಿಗೆ ಬಾರಿ ಶೋಕು ಲೈಟಿಂಗ್ ಮಲ್ತಿತ್ತೇರು. ಹಬ್ಬಿ ಫಸ್ಟ್ ಪೋನಗನೆ ಪಟಾಕಿ ಗೀತೊಂಡೇರ್, ದಾಯೆ ಪಂಡ ಬೊಕ್ಕ ಪಿರ ಬನ್ನಗ ಒರಿಯುಜಿ ಪಂದ್. ಐಕೋಸ್ಕರ ಪೋನಗನೆ ಪಟಾಕಿ ಗೀತೊಂಡೇರು. ಮಾತೆರ್ಲ ಕೇನೊಂದಿತ್ತೆರ್, ಅಮ್ಮಗ್ ಗಿಫ್ಟ್ ದೇತೊಂದಿಜ್ಜರ, ಅಮ್ಮಗ್ ದಾಲ ದೀಪಾವಳಿಗ್ ದಾಲ ಗೆತೊಂದಿಜ್ಜರ ಪಂದ್. ಅಮ್ಮಗ್ ಗೆತೊಂದಿಜ್ಜಿ. ಅಮ್ಮಗ್ ಏಪಲ ನಮ ಪೋದು ಬರೊಂದಿಪ್ಪ, ಅಮ್ಮ ಕೊರ್ಜಿಂಡಲ ದಾಲ ಪನ್ಪುಜೆರ್. ಅಂಚಾದ್ ಮಾಮಿ ಮಾಮನಕ್ಲೆಗ್ ಅಂಚತ್ ಕೊರೊಡಾಪುಂಡು. ದಾಯೆ ಪಂಡ ಎಂಕ್ಲು ವರ್ಷಲ ಕೊರ್ಪ, ಈ ವರ್ಷ ಅಂದತ್. ಸೊ ಅಂಚಾದ್ ಇಲ್ಲಾಗ್ ಬತ್ತುದು ಮಾಮಿ ಮಾಮಗ್ ಗಿಫ್ಟ್ ಕೊರೊಂದುಲ್ಲ. ಗಹನಡ ಪರ್ಸ್ನಲಿ ಅದು ಗಹನಡ ನಮ್ಮ ಕೊರ್ಪ ಒಂದುಲ್ಲ. ದಾಯೆ ಪಂಡ ಅಕ್ಲೆಗ್ಲ ಜೋಕ್ಲೆಗ್ ಗೊತ್ತಾವಡು ನಮ್ಮ ಪಪ್ಪ ಅಮ್ಮನ ತೂಪ ಪಂದ್. ಅಂಚಾದ್ ಡ್ರೆಸ್ ತೊಟ್ಟಿಗೆ ಎಂಕಲ್ಡ ಏತ್ ಪುಂಡ ಆತ್ ಒಂಚೂರು ಕಾಸ್ ಕೊರಿಯ. ದಾಯೆ ಪಂಡ ಅಕ್ಲೆಗ್ಲ ಒಂಜಿ ಖುಷಿ ಆವಡು ದೀಪಾವಳಿ ಪರ್ಬಗ್ ಪಂದ್. ಜಾಸ್ತಿ ಎಂಕಲ್ಡ ಅಮೌಂಟ್ ಇಜ್ಜಾಂಡ್. ದಾಯೆ ಪಂಡ ಶಾಪಿಂಗ್ ಮಲ್ತ್ ಇಂಚನೆ ಖಾಲಿ ಆತುಂಡು. ಅಂಚಾದ್ ಏತ್ ಉಂಡು ಆತ್ ನಮ ಕೈಟ್ ಇತ್ತಿನಾತ್ ಕೊರಿಯ. ಓಕೆ, ಫೈನಲಿ ಅದು ಇಲ್ಲ ಬತ್ತುದು. ಜೋರು ಬಡ ಆತುಂಡು. ಫಸ್ಟ್ ಯಾನ್ ಏನ ಮಲ್ತೆ ಗೊತ್ತುಂಡು? ಅರಿ ಪಾಡ್ದಿತ್ತೆ ಮಧ್ಯಾಹ್ನ, ಕಾಂಡೆ, ಸಾರಿ, ಕಾಂಡೆ ಅರಿ ಪಾಡ್ದಿತ್ತೆ. ಇನ್ ಕಡೆದು ಗಾನಗ ಹಾಫ್ ಬಾಯ್ಲ್ ಬೋಡ್ ಬಂಡೆ. ಆಯ್ ಮೀನು ತಿನ್ಪುಜಿ ಪಂಡ ಮೀನು ತಿನ್ಪುಜಿಂದತ್ತು ಮೀನು ಆಯ್ಗ್ ಆತ್ ಆತೆ ಫ್ರೈ ಪೂರ ಖಾರ ಉಪ್ಪುಂಡತೆ. ಸೊ ಅಂಚಾದ್ ಆಯ್ಗ್ ಹಾಫ್ ಬಾಯ್ಲ್ ಮಲ್ತ್ ಕೊರಿಯೆರ್ ಹಸ್ಬೆಂಡ್. ಎಂಕುಲು ಮೀನು ಫ್ರೈ ಮಲ್ತ. ಓಕೆ, ಇನಿತ ಬ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ. ಎಲ್ಲೆದ ಬ್ಲಾಗ್ ವೆಯ್ಟ್ ಮಲ್ತೊಂದುಪ್ಪುಲೆ. ಮೀಪುನ ಬರ್ಪದ ಬ್ಲಾಗ್ ಪಾಡ್ವೆ. ಬಾಯ್.